ಮರ್ಲೆ ಮರ್ಲುವೆ ಆಯಂದುಲ ಮರ್ಲೆ ಮರ್ಲುವೆ ಕಾಯು ಸೇವಿದ ಹಿಸ್ರತಿರಿತಿದಿ ಬಾಯಿ ಬುಡುವೆಲ್ಪ ಬಾಯಿ ಬುಡುವೆಲ್ಪ ಎನ್ನ ಬಾವಿನ ಮಗಳಿಗೆ ಬಾವಿನ ಮಗಳಿಗೆ ದೂರ ಪೋಪಿನಿ ಬಾವ ಕೇಳು ದೂರ ಪೋಪಿನಿ ಬಾವ ಯಾನ್ ದೂರ ಲತ್ತೆ ಇನ್ನೊಂದು ತೂತು ಪೋಯಿನ ಬತ್ತು ಏನಂತ ತುಯ್ಯರೆ ಬರ್ತೀನಾದ ಬಾಲೆ ತಾನೆ ಈ ಸಮಯ ಇನ್ನೊಂದು ತೂ ಅಂದೆ ಲೇಖ ಪಂಡದ ಕಾರಣ ಉಂಟು ನೀರು ಪೋಯಿನಾರು ಪಿರ ಬರ್ಬರ್ ಏ ಇಂಚಿನ ದಾದನ್ ಗೊತ್ತೇ ಪೂಜತ್ತೆ ಅಂಚತ್ತಿಗೆ ಪೊಳ್ಳು ಜೋಕುಲ್ಲ ಬೆಳವಣಿಗೆ ಪಂಪುಣವು ಬಾರೆ ಬುಳೆಯಿಲೆಕ ಆಹಾ ಅಂಚ ಒಂಜಿ ಕೈಲ್ ಬಾಜಿ ಗುಡ್ಲೆ ಪೊಚುಕ ಒಂಜಿ ಕೈಲ್ ಬಾಜಿ ಗುಡ್ಲೆ ಮುಟ್ಟಿಲ್ಲ ಆಹಾ ಅಂಚ ಅಂಚ ಬಾರೆ ಬಲ ತಿಲಕ ಬಲಕ್ವಾಲು ಬಾರೆ ಬಲ ತಿಲಕ ಬಲವಣಿಗೆ ಅಪ್ಪುಣ ಪೊಳ್ಳು ಜೋಕುಲು ಐನಾತ್ತ ತೂಪುಣಿಯಾನ್ ಇವನ್ ಏತ್ತು ಪೊರ್ಲುದ ಪೊಣ್ಣು ತುಲ ಅಂದ ಇಂಕೀರೆ ಪಂಡಿನಪ್ಪ ಆಹಾ ಅಪ್ಪಗ ಉರುದಕ್ಕ ಪನ್ಪುನ ಕೇಳಿದೆ ನಿನ್ನ ಪೊರ್ಲು ಪನ್ಪುನ ಅಂಚತ್ತೆ ಎನ್ನ ಕಣ್ಣದ ಕಿಡಿ ನೋಟೋಗು ಈ ಪೊರ್ಲು ತೋಚಿಯ ಅಂಚ ತಾಯ ಪೊರ್ಲು ಬಂದೆ ಒಳ್ಳುಲ್ಲ ಪಂಚಾಂಗ ಸರಿಗಟ್ಟು ಕೊಟ್ಟಿದೆ ಎಂಚವು ಪಂಚಾಂಗ ಅಂದವು ನಾಗರ ಅಂಚೇಮಿ ತನು ತಂಬಿಲ ಅಂಕುಪುನ ಪಂಚಾಂಗ ಪಂಚ ಅಂಗೋಲು ಪಂಚ ಅಂಗೋಲು ಸರಿಗಟ್ಟು ಕೊಡಿಗೆ ಓಲಾ ಕೇಂದಿನ ನೆನಪು ಆ ಪಂಚ ಅಂಗೋಲು ಸಮ ಅಂಗು ಸರಿ ಉಂಟು ಅಲ್ಪ ಅಲ್ಪ ಬೋಡ ಅಲ್ಪ ಅಲ್ಪನೇ ಅಲ್ಪನೇ ಉಂಟು ಸರಿ ಮೋನದ ರೂಪ ಎಂಚ ಪಂಡ ಈ ಪ್ರಪಂಚೋಡು ಅತಿ ರೂಪವತಿ ಬಂಡ ರತಿಗೆ ಏರು ಆ ರತಿ ಆಹಾ ರತಿ ನಮ್ಮ ಹನುಮಂತೇರ್ನ ಬುಡೆದಿ ಏರ್ನ ಬುಡೆದಿ ಹನುಮಂತೆ ದಾದೆ ಬಾಬಾ ಮನ್ಮಥನ ಬುಡೆದಿ ರತಿ ಆರ್ನ ಬುಡೆದಿ ರತಿ ಬಾರಿ ಪೊರ್ಲುಗೆ ಆ ರತಿನ ನಿನ್ನ ಕಾಟ ಮುದೆಲೆ ಕಣತ್ತು ಕಟ್ಟು ಓಹೋ ಅಡೇಗ್ ಮುಟ್ಟೆ ಎತ್ತುಂಡತ್ತಿ 6,000 ಪಾಲು ಪೊರ್ಲ ಗಂಟದ ಪೊಣ್ಣು ಅವಿಪ್ಪಾಡಿ ನಿನ್ನ ಪುಗಾರ್ನ ಪೊಸತ್ತ ಎಲ್ಲಿ ದಿಂಚಿ ನಮ್ಮ ಗೊಬ್ಬೊಂದಿತ್ತು ಅದ ಕೈ ಕೈನ ಬತ್ತದಿ ಒವ್ವ ಒಂಜಿ ನೀರಾಟ ಒವ್ವ ಒಂಜಿ ಕೋಲಾಟ ಒವ್ವ ಒಂಜಿ ಮರಕೋತಿಯ ಎಂತೆಂಚಿನ ಗೊಬ್ಬುನು ಗೊಬ್ಬುನ ಲೆಕ್ಕ ಇಚ್ಚಿ ಗೊಬ್ಬುನ ಪೊರ್ತುಡು ನಿನ್ನ ಮಿತ್ಯಂಕ ವಾಭಾವನೆಲ್ಲ ಬತ್ತನ ಇಚ್ಚಿ ದಾಯಪಣಿಗೆ ಅಪ್ಪಗ ನಮ್ಮ ಜೋಕುಲು ಜೋಕುಲು ಪೋದು ಮಲ್ಲಾತ ಜವನಾಟಿಗೆ ಪನ್ಪುನಂಚಿನ ಮಿತ್ತ ಮಟ್ಟೆನಡೆ ಇತ್ತ ಎಂಕ್ಲ ತೂಗ ಒಂದುಲ್ಲ ಪನ್ಪುನ ಸತ್ಯಪಾತರತ್ತ ಅಪ್ಪಗ ಈ ಜವನಾಟಿಗೆ ಮದಿಮೆ ಹುಡುಗನ ಆಸೆ ತಪ್ಪ ಸರಿ ಸರಿ ಆತ ಅಪ್ಪಗ ಮದಿಮೆ ಆವಡು ನಿಘಂಟು ಮಂತಿದೆ ಬೇತೆ ಏರೆಲ್ಲ ಅತ್ತಿ ನೀಲಾಲೆ ಮದಿಮೆ ಆಪೆ ಮಂಗ್ಯಮನಿಕ ಬೋಡು ಬರ್ಬನು ಅಂಗದಯಲ ತುಂಬುಗೋ ಮಂಗ್ಯಮನಿಕ ಬೋಡು ಬರ್ಬನು ಅಂಗದಯಲ ತುಂಬುಗೋ ತೆಂಗೆ ಪೋಲಯ ನಿನ್ನ ಬರಣ ತೆಂಗವನ್ನು ನಿನ್ನ ಬಾವೆ ಮಂಗೆ ಎಂದು ಎಂಕ್ ಬೀಲೊಂಡ ಎಂಕ್ ಬೀಲೊಂಡ ಅತ್ತೆ ಉದರ ಬಂದ್ಪೇರು ಮರಲೆ ಎಂದು ಆಂಡ ಇಂಚಿನ ಮರಲೆ ರೇಡಿ ನಾನು ತೂತಿನೇ ಇಜ್ಜಪ್ಪ ಜಾಗ್ ಬಂಡಂದಾಂಡ ಬರ್ತಾರೆ ತಾನೇ ಬಾಲೆಮಾನಿ ದೂರ ಬಿದ್ದಾಡಿಯ ಏನನ್ ಕೇಂಡಾರೆ ಉಡಯ ನಿನ್ನ ತೂವಂದ ಅವೇತೋ ದಿನ ಆತಂದು ಬಂಡಾರೆ ಎನ್ ನಮ್ಮ ಇಲ್ಲದೊಲ ಇತ್ತದು ಈರು ಓಡೆ ಪೋಪರ್ ಓಡೆ ಬರ್ಪರ್ ಇಂಕು ಗೊತ್ತಿಜ್ಜಿ ಒಂಜಿ ಕ್ರಮ ಉಂಡಿಗೆ ಆ ನಾಯಿನೇ ಪೊರ್ತು ಕಂತನಾಗ ಇಲ್ಲು ಸೇರೋಡು ಇದೇಗ ಪೊರ್ತು ತುಲೆ ಅಂಚಾದೆ ಮಾತೆಲ್ಲ ಪಂಚಿನಿ ಎಂಚ ಮರಲೆ ಎಂದು ಇತಿಯಾ ನಿನ್ನ ಪುಗಾರ್ನೇಟ್ ತಪ್ಪಂಡ ಒಂಜಿ ವೇಳೆ ತಪ್ಪಿಜ್ಜಿ ಒಂಜಿ ವೇಳೆ ಬಾಲೆಮಾನಿ ನಿನ್ನನ್ನು ಬತ್ತು ತುಯಿ ಕೂಡ್ಲೆ ಪುಗಾರ್ಜಿನ ದಾದ ಅಂತ ಬಾವ ಬತ್ತು ಎನ್ನದಾಳ ತೋಜಿದ ಯಾನ ಪೊರ್ಲು ಇತ್ತು ಪೊರ್ಲುಲ್ಲ ಏನನ್ನು ಪುಗಾರ್ಜರತ್ತ ನಿಂತ ಸಂಟ ಆಡೋದು ಸತ್ಯ ಬಂಪೆ ಆ ಜಾತಿದ ಪೊಣ್ಣು ಯಾನತ್ತು ಆವಡು ಇತ್ತ ಇರ್ ಕೇಂಡರು ಎನ್ನ ಪೊರ್ಲುನು ವರ್ಣನೆ ಮಂತಾರೆ ಸರಿ ಸಂತೋಷ ಅಂಡ್ ಆಂಡ ಕಡೆ ಕೊಂಚ ಪಾತ್ರ ಬಂಡರ ಮದಿಮೆದ ಇರೇಕ್ ಮದಿಮೆ ಆಪುನ ಪ್ರಾಯ ಆಂಡು ಸರಿ ಮದ್ಮೆ ಆವಲಿ ಆಂಡ ಏರೇನು ಇಂಚಿನ ದಾದ ಪಣ ಆಲೋಚನೆ ಬರ್ಚಿ ನಿಕ್ಕೊಂದು ವಿಷಯ ಗೊತ್ತು ಅರಮನೆಟ್ಟು ಮಹಾರಾಣಿ ಇಪ್ಪೇರಿಗೆ ಅದಕ್ಕೆ ಮದಿಮಾವನ್ನು ತುಳುಟು ಪನ್ಪೇರು ಸರಿ ಆರ್ನ ಒಟ್ಟುಗಿಪ್ಪುನ ಪೊಣ್ಣಗ ದಾದ ಪನ್ಪೇರು ದಾದಂದು ಸದ್ಮಾಲು ಸದ್ಮಾಲು ಪೊಣ್ಣು ಅಂದ ಮದಿಮಾಲ ಒಟ್ಟುಗಿಪ್ಪುನ ಅಂಡ ಬೇಲೆದಾನಂದ ಅರ್ಥ ಅತ್ತಿ ಅರ್ಥ ಅತ್ತಿ ಶೃಂಗಾರ ಮಂತೊಂದು ಮದಿಮಾಲನ ಒಟ್ಟುಗೆ ನಡತೊಂದು ಪೋಪುನಂಚಿನಲ್ಲಿ ಸಗ್ಮಾಲು ಅಂಚಿನ ಸಗ್ಮಾಲು ಪೊಣ್ಣು ಎನ್ನ ಪಾಲಿಗೆ ಮದಿಮಾಲೆ ಊರ್ದಾಕನ ಪಾಲಿಗೆ ಸಗ್ಮಾಲು ಅವು ಅರ್ಥ ಆಯ್ತು ಅರ್ಥ ಆಯ್ತು ಜಾಗ ಪಂಡಿಂದಾಂಡ ಕಾರಣ ಉಂಟು ಎನ್ನ ಪಾಲಿಗೆ ಮದಿಮಾಲ ಆವೇರೆ ಎನ್ನ ಮನಸ್ಸು ಓದ್ತೋ ನೋಡತ್ತಿ ಜಾಗ ಪಂಡಿಂದಾಂಡ ಎನ್ನ ಮನಸ್ಸು ಇಡ್ಲ ನಾನಾನೊಂದು ಆಶೆ ಜೀವನ ಅಲಿಯಾನ್ ಜಾಯಗ್ ಎನ್ನ ಅಪ್ಪ ಎನ್ನ ಅಪ್ಪೆ ಸ್ವಲ್ಪ ದಿನಂಚಿನ ಸಂಸ್ಕಾರ ಅಂಚಿನ ಉಂಡು ಒಣ್ಣಾಯಿನಲಿಗೆ ಮಾನನೇ ಮುಖ್ಯ ಅಂದು ಪನ್ಪಿನ ಪಾತೆರೆಲ್ಲ ಉಂಡತ್ತೆ ಇನ್ನ ಮೋನಿ ನೀರು ಸರಿ ತೂತಾರೆ ಕನ್ನಡಿಡು ಎಂಚುಂಡು ಮಂಗಲ ಕೊಲ್ಲರ್ ಅತ್ ಯಾನ್ ಮಾತೆಲ್ಲ ಪನ್ಪಿಲಕ್ಕೆ ಯಾನ್ ಪನ್ಪಿ ಈ ಮಂಗೆ ಅತ್ತು ಮಲೆ ಮಂಗೆ ಮರ್ಲೆ ನಡಪೆ Thank you. 6 7 8 9 10 ಅವು ಸರಿ ಉತ್ತೋಗೆ ಪೋಪುಂಡು ಉತ್ತೋಗೆ ಪೋಪುಜಿ ದಂಡ ಒಂದು ಪನ್ಪೇರು ಎಂಚ ಆಕೆರಿಗೆ ದಶ ಗುಣ ಆಹಾ 9 10 ಗುಣ ಪಂಡದ ಗೊತ್ತುಂಡ ಅನ್ಯಾಯ ಮಂತಿನಟ್ಲಿಗೆ ಸಮಾಧಾನ ಭೇದ ದಂಡ ಇತ್ತ ಇರೆಗೆ ಎಂಚ ಆತನ ಗೊತ್ತುಂಡು ಎಂಚ ಇತ್ನೆಟ್ ಸಮಾಧಾನೋಡು ಪಾತ್ರ ನಲಿಯಾನ ಸಮಾಧಾನ ಕಾರಿದ ಆತುಂಡು ನ್ಯಾಯ ಅನ್ಯಾಯ ನ್ಯಾಯ ಅನ್ಯಾಯ ವಿಮರ್ಶೆ ಮಲ್ಪೇರ ಎಂಚ ಈ ನ್ಯಾಯಾಧೀಶರನ್ನ ಪಟ್ಟೋಡು ಕುಲ್ಲುದಿಜ ಪೊಲಿಬಾಲೆ ದಾದ ಪೊಲಿಬಾಲೆ ಎಂಚ ಪೊಲಿಬಾಲೆ ತಂಕ ತೂವಡ ಪೊಲಿಬಾಲೆ ಮರ್ಲೆ ಮದಿನ ಬರ್ಚಿ ಎಂಪರ ಬಡಿ ಈ ಸ್ವರ ಏರ್ನ ಬಡ್ಚಿ ಅಂಚ ಪೂರ ಪಾತ್ರ ಪಂಡ್ರ ಬರ್ಚಿ ಲೇ ಬಾಬು ಓಡೆ.